ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಳಿಗೆ ತೆತ್ತಿ ಸರ್ದ ರೆಸಿಪಿ ತೋಜಂದುಲ್ಲೆ ಒಂದು ಮಸ್ತ್ ಓಲ್ಡ್ ರೆಸಿಪಿ ದುಂಬು ಮಲ್ತೊಂದು ಇತ್ತಿನ ಅಂಚಿತ್ತಿನ ತೆತ್ತಿ ಸಾರು ಅಂಡ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ ಮಸ್ತ್ ಕಮ್ಮೆನೆ ಆಪುಂಡು ಒಣಸ್ ಮಲ್ಪನಗ ಕಮ್ಮೆನೆ ಬರ್ಪುಂಡು ತೆತ್ತಿ ಇಂಚ ಸಾರು ಮಲ್ತಂಡ ಬೊಕ ಬೇಯ್ಪದಿನ ತೆತ್ತಿರ್ದು ಇಂಚ ಮಲ್ತಿನ ಸಾರು ಮಸ್ತ್ ಟೇಸ್ಟ್ ಆಪುಂಡು ಅವನು ಎಂಚ ಮಲ್ದಿನ ಬೊಕ ಐಕೆ ಏನೇನ ಪೂರ ಪಾಡ್ದೆ ಪಂದೆ ಅನ್ನಿಗಲಿಕ್ಕಿತ್ತೆ ತೋಜಾವೆ ಇಂಚ ತೆತ್ತಿ ಸಾರು ಮಲ್ಪರೆಗೆ ಏನ ಪೂರಗೆ ತೊಂದೆ ಅಂತ ಪನ್ಪೇನು ಒಂಜಿ ಅರ್ಧ ಚಮಚದತ್ತು ಮೆತ್ತೆ ಒಂಜಿ ಕಾಲು ಚಮಚದತ್ತು ಉಮ ಚೂರು ಸಾಸಿಮಿ ಅರ್ಧ ಚಮಚ ಮಂಜಲು ಮಲ್ಲ ಚಮಚದ ಒಂಜಿ ಚಮಚ ಕೊತ್ತಂಬರಿ ಬೊಕ್ಕ ಒಂಜಿ ಚಮಚ ಜೀರಿಗೆ ಪುಳಿ ಒಂಚೂರು ಎಲ್ಲೆಡೆ ಮೆಸರು ಬೆಳ್ಳುಳ್ಳಿ ಖಾರಕ್ಕೆ ಬೋಡಿ ತಿನ್ನದು ಕೆಂಪು ಮುಂಚಿ ಒಂದು ಪೂರ ಸಾಮಾನ್ಲ ಪೊತ್ತುದಿಗೆ ತೊಂದಿನ ಬೊಕ ನೆಕ್ ಒಂಜಿ ತಾರಾಯಿ ಒಂದು ಈ ಪೂರ ಎಣ್ಣೆಯನ್ನು ಮಿಕ್ಸಿ ಜಾರ್ ಪಾಡ್ದು ತೆಗೆತನ್ವೆ ತಾರಾಯಿ ಪಾಡ್ದಿಗೆ ತೊಂದೆ ಮುಂಚಿ ಸಾಮಾನ್ಲ ಪಾಡ್ದಿಗೆ ತೊನ್ವೆ ನೆನಿತು ಸಣ್ಣ ಕಡೆದ್ಗೆ ನೋಡು ಅರೇಪ್ ಲಾಯ್ಕ್ ಸಣ್ಣ ಅವಡು ಇತ್ತೆ ಇಂದಿನ ಅರೇಪ್ ಕಡೆದ್ಗೆ ತೊಂದೆ ಇಂದಿನಿತ್ತೇನು ಗ್ಯಾಸ್ ಹಿಡ್ದೀಪೆ ಇತ್ತನಿಕ್ಕೆ ಹದ ಮಲ್ಪರೆ ನೀರು ಪಾಡುವೇನೆ ಮಸ್ತ್ ದಪ್ಪ ಉಂಡು ಒಂಜಿ 2 ಗ್ಲಾಸ್ ನೀರು ಪಾಡ್ದಿಗೆ ತಂದೆ ತೆತ್ತಿ ಸಾರು ಮಸ್ತ್ ತೆಳು ಮಲ್ಪರೆ ಬಲ್ಲಿ ಮತ್ತು ದಪ್ಪನೆ ಇಪ್ಪೋಡು ಈ ದಪ್ಪ ಇಪ್ಪೋಡು ಅರೇಪು ಅರೇಪು ಅಂತೆ ಕೊದ್ಯನ್ ಬೈದುಂಡು ಇತ್ತೆನ್ನಕ್ಕೆ ರುಚಿಗೆ ಬೋಡನದು ಉಪ್ಪು ಪಡುವೆ ಉಪ್ಪು ಪಾಡ್ದಾಕಿನ ಸರಿ ಬರ ಮುಪ್ಪೆ ಇಂಚ ತೆತ್ತಿ ಸಾರು ಮಲ್ತಿನ ಮಸ್ತ್ ಲಾಯ್ಕ್ ಹಾಪುಂಡು ಟೇಸ್ಟ್ಲ ಹಾಪುಂಡು ಬೊಕ ಕಮ್ಮೆನೆ ಹಾಪುಂಡು ದೆನ್ ಒಂಜಿ ನೀರುಳ್ಳಿ ಸಣ್ಣ ಮೂಡ್ತೀನಿ ಕಟ್ ಮಲ್ತಿದ್ದೆ ಎಣ್ಣೆಗೆ ಪಾಡೆ ನೀರುಳ್ಳಿ ಪಾಡ್ದೆ ಬೊಕ ಸರಿ ಅರೆ ಪೂರ ಕೊದ್ಯೋಡು ಬಾಯಿ ಮುಚ್ಚಿದ್ರೆ ಸರಿ ಕೊದ್ಯರ ಬಿಡ್ಕೊಂಡು ಸರಿ ಕೊದ್ಯೊಂದುಂಟು ಇತ್ತೆ ಅನ್ನಕ್ಕೆ ಒಂಜೊಂಜಾದೆ ತೆತ್ತಿ ಉಡೆದು ಪಾಡುವೆ ಒಂದು ಸಿಂಪಲ್ ರೆಸಿಪಿ ಅಂಡ ಮಸ್ತ್ ಟೇಸ್ಟ್ ಆಪುಂಡು ನಮ್ಮ ದುಂಬು ತೆತ್ತಿ ಸಾರು ಹೆಚ್ಚದು ಇಂಚನೆ ಮಲ್ತೊಂದಿತ್ತೀನಿ ಉಡೆದು ಪಾಡ್ನೆ ತೆತ್ತಿ ಕಮ್ಮೆನೆಲ್ಲ ರುಚಿಲ್ಲ ರಡ್ಲ ಇಪ್ಪುಂಡು ಬೇಯ್ಪಾಡು ಪಾಡ್ನೆ ತೆತ್ತಿ ಆತ್ ರುಚಿ ಬರ್ಪುಜಿ ಯಾನು ನೆಕ್ ಪತ್ತು ತೆತ್ತಿದ ಪಾಡ್ದೆ ಮಾತ್ರ ಒಂಜೇ ಕಡೆಗೆ ಪಾಡ್ರ ಬಲ್ಲಿ ಇಂಚ ಬುಡ್ಪಾತ್ ಪಾಡೋಡು ಅದ ಇಡೀ ತೆತ್ತಿಯೇ ಲಾಯಕ ದೂರಿ ಉಂಡು ಒಂಜೆತ್ತ ಮೇಲೆ ಒಂಜೆ ಉಡೆತ್ತು ಪಾಡ್ರ ಬಲ್ಲಿ
ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸ್ಲೋ ಗ್ಯಾಸ್ ಇಡೋದೇನು ಕುದ್ದೆರೆ ಬಿಡೋಡು. ಗ್ಯಾಸ್ ಫಾಸ್ಟ್ ದೀವರೆಗೆ ಬಲ್ಲಿತ್ತೆ ತಿತ್ತಿ ಪಾಡ್ದಾಗಿನ ಅದೋಟ ಕೊದ್ದೊಂದು ಬರೋಡು. ಕುದ್ದೊಂದು ಬಂದಾಗ ಚಮಚ ಪಾಡಂದೆ ಇಂಚ ಕುಂಟು ಪಸದು ನೀನು ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು. ತೆತ್ತಿ ಸರಿ ಕುದ್ದಿತ್ತುಂಡು ತೆತ್ತಿ ಇಂಚ ಇಡಿಯಾದ ಇಪ್ಪುಂಡು. ತೆನ್ನ ತೆತ್ತಿ ಸರ್ ರೆಡಿ ಆತುಂಡು. ನಿಕುಲ್ಲ ಅವರ ಇಂಚ ಟ್ರೈ ಮಲ್ತುಲ್ಲೆ. ಓಲ್ಡ್ ರೆಸಿಪಿ ಮಸ್ತ್ ಟೇಸ್ಟ್ ಆಪಿನ. ತೆನ್ನಕ್ಕೆ ಬಾಯಿ ಮುಚ್ಚಿದ ಗ್ಯಾಸ್ ಬಂದ್ ಮಲ್ಪೆ. Okay, bye.